ಮಟ್ಟದ ಪೊಣ್ಣೆ ನಿನ್ನ ಗುಟ್ಟು ಯಾನು ಕೇನುಂಡೇನೆ. ನಮ್ಮ ಮರ ಕಾಸು ಕೊರ್ದು ಒಡೊಡೆ ತಿರುಗಿರುವ ಆಣ ತುಳುನಾಡು ಏತು ಪೊರ್ಲುದ ಮತ್ತು ಬೀಚಸ್ ಉಂಟು. ಅವೇನ ವಾದಿರಾಜ ಸ್ವಾಮಿಲು ಮುಲ್ಪ ಗುಳ್ಳದ ಬಿತ್ತಿನ ಕೊರ್ದು ನಿಗಲು. ಸತ್ತಂತಡು ಸತ್ತಂತಡು. ಸತ್ ಸತ್. ನಮಸ್ಕಾರ, ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ತುಳುನಾಡ್ತ ಮಾತೆರೆಗ್ಲ ನಮ್ಮ ಉಡಲ್ದಿಂಜಿನ ಸೊಲ್ಮೆಲೆ. ಯಾನ್ ಸಾತ್ವಿಕ್ ಶ್ರೀಧರ್ ಸುವರ್ಣ. ಪುದರ್ದಯ ಪುದರಿತ್ತಂಡ ಪರಿಚಯ, ಪರಿಚಯ ಎತ್ತಂಡ ಗುರ್ತ, ಗುರ್ತ ಎತ್ತಂಡ ಅರ್ಥ. ಇಂಥ ವ್ಲಾಗ್ದ ಉದ್ದೇಶ ಮಟ್ಟದ ಪೊಣ್ಣೆ ಮಟ್ಟದ ಪೊಣ್ಣೆ ನಿನ್ನ ಗುಟ್ಟು ಯಾನು ಕೇನುಂಡೇನೆ. ಇಂಥ ವ್ಲಾಗ್ದ ಉದ್ದೇಶ ಮಟ್ ಮಟ್ಟದ ಗುಲ್ಲ. ಬಲೆ ಮಟ್ಟ ಪಿದಾಡ್ಗ, ಬಲೆ ಮಾರೆ ಮಟ್ಟ ಪಿದಾಡ್ಗ. ಏತಾಪುಣಿ ಕಿಲೋಮೀಟರ್ಸ್? ಒಂಜಿ 20 ಕಿಲೋಮೀಟರ್ಸ್ ಆ ಮುತ್ತುಡ್ದು. ಬಲೆ ಪಿದಾಡ್ಗ. ನಿಕ್ಲಿನವ್ರು ಮಾರೆ ಒಮ್ಮೆನ ವ್ಲಾಗ್ ಇಂಚಿನ ರಸ್ತೆನೆ ಖಾಲಿ ಬಣ್ಣ. ಆಂಡ ಇಂಥ ರಸ್ತೆದಲ್ಲಿ ನಿಕ್ಲು ಎಂಕಲೆ ಅಂತ ದೂರ ಆಪುಂಡು. ಆಂಡ ನಿಕ್ಲೆಗ್ ಈ ಸೀನಿಕ್ ಬ್ಯೂಟಿ ತೋಜ್ಪಾಗ ಬಂಡದು ಈ ರಸ್ತೆ ಪತ್ತೊಂದುಲ್ಲ. ಪಂಡ ಮಲ್ಪೇಡ್ದಾದ್ ಪೋಂದುಲ್ಲ ನಮ್ಮ ಬಾರಿ ಶೋಕುಂಡು. ಬಸ್ಸಿನ ಸಮಾಜ ಇದು ನಮ್ಮ ಮಲ್ಪೆದಲ್ಪ ಅಲ್ಲ. ನನ್ನ ಇಂಚಿನೆ ಮಟ್ಟ. ಬ್ರಿಡ್ಜ್ ಪಾಸ್ ಆದು, ಮಲ್ಪೆ ಬ್ರಿಡ್ಜ್ ಪಾಸ್ ಆದು ಪಡುಕೆರೆ. ಪಡುಕೆರೆ ಸೀದಾ ಮಟ್ಟಿಗೆ ಸ್ಟ್ರೈಟ್. ಪಡುಕೆರೆ. ಇಂಚೆಡ್ ಸಮುದ್ರ, ಇಂಚೆಡ್ ಅದೇ ಅದೇ. ಒಂದು ಪೂರ ಬೋಟ್ ಉಂಟು. ಪಡುಕೆರೆ ಬೀಚಲ್ಲೇ ಫಸ್ಟ್ ಕ್ಲಾಸ್ ಉಂಡದು. ನಮ್ಮ ಮರ ಕಾಸು ಕೊರ್ದು ಒಡೊಡೆ ತಿರುಗಿರುವ ಆಣ ತುಳುನಾಡು ಏತು ಪೊರ್ಲುದ ಮತ್ತು ಬೀಚಸ್ ಉಂಟು. Saturday ಪೋಯಿವಾ? ಪಡುಕೆರೆ ಬೀಚ್ ನಾನೇ ಪಲ ತೋಚ್ಪಾಗ ನಿಕ್ಲೆಗ್ ಲೈಕ್ ಬೀರೋಲ್ ಮತ್ತು ಮಲ್ಪಗ. ಇನ್ನೆಂತ ಅಮಸರ್ ಉಂಡು. ಮಟ್ಟದ ಗುಲ್ಲ ನಡುಪಿನ ತೋಚ್ಪಾಡತ್ತೆ. ಬಲೆ ಬಿದ್ದಾಗ. ಕಣಕ್ಕಾರ ಗ್ರಾಮ ಪಂಚಾಯತಿ ಸೇರಿನ ಸುತ್ತ ಜಾಗ. ತೋಜಲ್ಲ ಇವ. ದತ್ತ ಮರ್ಗಿಲ್ಡ್ ತುದೆ ಓ ತುದೆ ಒಂದು ಸುವರ್ಣನೇನ? ಅದು ಸೋಮನಾಥ್. ಓ ಒಂದು ಉದ್ಯಾರ ಉದ್ಯಾರ. ಉದ್ಯಾರ ತುದೆನಾ? ಉದ್ಯಾರ ಉದ್ಯಾರ ಮುಗಿಸುತ್ತೆ. ಒಂದು ಕಡಲ ಕೊರೆತೆಗೆ ಒಂದು ಮಾತು ಪಾಡ್ದಿನ ಅದೇ. ಒಂದು ಪಾಡಿ ದಂಡೆ ಮಾಡ್ತೀನಿ. ದಂಡೆ ಪಾಡ್ತೀನಿ. ಉದಾರ. ನಾನೇದು ದೂರ ಉಂಟು ಮಟ್ಟ? ಒಂದು 2 ಕಿಲೋಮೀಟರ್ ಉಂಟು. 30 ಕಿಲೋಮೀಟರ್ಸ್ ಅದೇ. ಕ್ಯಾಮರಾ ಎಲ್ಲ ಪತ್ತೊಂದೆ ತೂಕ ಯೂಸ್ ಆಪಣ ಇಜ್ಜೆ ಗೊತ್ತು. ಸುರೂಟು ನಾಮ ಈ ಕಣ್ಣು ನಮ್ಮ ದಪ್ಪ ಟ್ರ್ಯಾಕ್ಟರ್ ಹೋಯ್ತಿಟ್ಟು ದಪ್ಪ ದತ್ತಿಗೆನ ಪೂರ ಗೊಬ್ಬರ ಮಾಡುವ ಎಂಕಲು ಗೊಬ್ಬರ ಪಾಡ್ದ ಬಕ್ಕ ಇಂಚಿನ ಒಂಜಿ ಏರಿ ತೋಡು ಗೆಪ್ಪು ತೋಡು ಗೆತ್ತದ ಬಕ್ಕ ತೋಡುಗು ಮೇಲೆ ದಂಡೆ ಪಾಡುವ. ಹಾ, ಬೊಕ್ಕ ಎರೆಹುಳ ಗೊಬ್ಬರ ಎಲ್ಲ ಪಾಡೋಣ. ಎಡು ಬೊಕ್ಕ ಈ ದಂಡೆಗೆ ಈ ಗೊಬ್ಬರವನ್ನು ಬಿರ್ಕೊಂಡು ಗೊಬ್ಬರನ ಅಂದ್ ಹತ್ತಿ ಗೊಬ್ಬರ. ಬೊಕ್ಕ ಸುಪ್ಪಲ ಪಾಡೋಣ. ಸುಪ್ಪಲ ಸುರುಟು ಪಾಡುವ ಅವರ ಗೊಬ್ಬರ ಮಿತ್ತು ಮಾಡುವ ಒಂದಿತ್ತೆ ಸುಪ್ಪಲ ಸೇ ಮಿತ್ತು ಮಾಡುವ ಒಂದಲ್ಲ ಐತೆ ಒಂದು. ಹಾ, ನಾ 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 ಒಂದು ಅಂತೆ ಪಾಡನೆ ಆಯ್ತಾ. ಇದು ನೆಟ್ಟು ರಸಗೊಬ್ಬರ ಪೂರ ಎತ್ತ ಉಲಾಯ್ಡು ಉಂಡು, ಪೂರ ಎತ್ತ ಉಲಾಯ್ಡು ಉಂಡು. ನಿಂಚ ಮಣ್ಣು ನಾವು ಪಾಡ್ದು ಕೊಡುವ. ಹಾಂ, ಈತ ಸರಿ ಮಲ್ಪೇರು ಪಕ್ಕ ನಾನು ಪ್ಲಾಸ್ಟಿಕ್ ಪಾಡುವ. ಸರಿ, ನೀನು ಪೂರ ಸರಿ ಮಾತ್ರ ಪ್ಲಾಸ್ಟಿಕ್ ಪಾಡುವ. ಅತ್ತೊಂದು ಪ್ಲಾಸ್ಟಿಕ್ ಪಾಡಿನ ಉದ್ದೇಶದ ಪ್ಲಾಸ್ಟಿಕ್ ಪಾಡಿನ ಉದ್ದೇಶ ಏನು ಮಣ್ಣು ಒಂದು ಉಂಟು ಬರ್ಸ ಪೂರ ಜರಿದು ಹೋಗ್ಬೋದು. ಬಕ್ಕ ನಾವು ಮುದ್ದೆಲ್ ಪಾಡ್ ಮಕ್ಕ ನನ್ನ ಮುದ್ದೆಲ್ ಪಾಡ್ರೆ ಗಿಜ್ಜಿ ಒಂದು ಪೂರ ಮೊಗ್ಲದೆ ಪೂರ ಆಯ್ತು, ಉಲಯ ಉಂಟು. ಎತ್ತ ಉಲಾಯ್ಡೆ ಉಂಟು ಪಿದೇ ಪೋಪುಜಿ. ಈ ಪ್ಲಾಸ್ಟಿಕ್ the ಉಲಾಯ್ಡೆ ಸಾರಾಂಶ ಪೂರ ಉಂಟು. ಬೊಕ ಪಜಿರ್ ಬರ್ಪುಜಿ. ಪಜಿರ್ ಬರ್ಪುಜಿ, ಮಸ್ತ್ ಕೆಲಸ. ಹಾ, ಏನ್ ಪಜಿರ್ ಪಜಿರ್ ಅತಿ ಸುಲಭ. ಬೊಕ ಕೆಲಸ ಕೆಲಸ ಸುಲಭ. ಗಿಡ ಮಲ್ಲೆ ಬಕ್ಕ ನಂಗೆ ಮುದೇಲ್ ಮಾತ ಪೂರ ಪಾಡ್ರೆ ಪಾಡ್ಲ. ಐಕ್ ಸುರುಟೆ ಪೂರ ಪಾಡ್ನು ಒಂದು ಏರ್ ಬಾರ ಕೃಷಿ ಇಲಾಖೆದಾಗಲೂ ಮಲ್ತ್ ಕೊಡ್ತೀನಿ. ಹಾ? ಕೃಷಿ ಇಲಾಖೆದಾಗಲೂ ಮಲ್ದಿನಿ ಒಂದು. ಒಟ್ಟು ಪಜಿರ್ ಮತ್ತೆ ಬರಂದಕ್ಕತೆ. ಹಾ, ಒಂದು ಪಜಿರ್ ಬರಂದ್ ಲೆಕ್ಕ, ಮಣ್ಣು ಪೋಂದಿ ಲೆಕ್ಕ. ಹೈಟೆಕ್ ಗುಲಾಬಳೆ, ಹೈಟೆಕ್ ಗುಲಾಬಳೆ. ಬಕ್ಕ ಒಂದು ಇಂಚಿನ ಒಂದು ಇದು ಹೊಟ್ಟೆ ಮಲ್ತು ನಡ್ಪಿನಿ. ಹೊಟ್ಟೆ ಮಲ್ತ್ ನಡ್ತೀನಿ. ಹೈಟೆಕ್ ಗುಲಾಬಳೆ. ಅವು ಮತ್ತೆ ನಣ್ಣಗಲ ಈತಿತ್ ಜಾಗ ಗ್ಯಾಪ್ ಉಪ್ಪುಡು ಪಂಡದುಂಡ. ಆ, ನಂದು ಗ್ಯಾಪ್ ಉಂಡತೆ ಅಂದ್ ಇಸೆ ಮುಲ್ತುಡು ಒಂದು ಒಂಜಿ ರಡ್ಡು ರಡ್ಡು ಫೀಟ್ ಉಂಡಾನೆ ಅದೇ. 2 ಫೀಟ್, 2 ಫೀಟ್. ಒಂದು 2 ಫೀಟ್ ಗ್ಯಾಪ್ ನಡ್ಪಿನಿ. ಅಂಚಿನ ಒಂಜಿ ಇಂಚಿನ ನೋಡು ಮುಲ್ಪ ನಡ್ಪುಂಡು. ಈ ಗ್ಯಾಪ್ ಮುಲ್ಪ ಮೂಲ ಅಂಚ ಮಧ್ಯಡು ಮುಲ್ಪ ಅಂಚ. ಅಂಚೆ ಕ್ರಾಸ್ ತಲಕ. ಒಂಜಿ ಲೈನ್ ಇಂಚ ಬರೀಟ್ ಮಲ್ತಂಬೋಂಡ ಐತ ಮಧ್ಯಡು ಆ ಗಿಡ ಒಂದು ಬೊಕೊಂಜಿ ರಡ್ಡು ಕೈ ಲೈನ್ ಇಂಚ ಉಂಡತೆ ಮತ್ತೆ ಮಧ್ಯಡು ಉಂಚು. ಒಂದು ಮಧ್ಯಡು ಒಂಜಿ. ಪಂಡ ತೈ ಮಸ್ತ್ ಕಮ್ಮಿ ಆಪುಂಡತೆ. ತೈ ಕಮ್ಮಿ ಆಂಡಲ ಆಯ್ತಾ ಬುಲೆ ತಿಕ್ಕು ಉಂಟು. ಬುಲೆ ತಿಕ್ಕೊಂಡು ಅದೇ. ಬುಲೆ ತಿಕ್ಕು. ಇತ್ತೆ ಒಂಜಿ ಗಿಡ ಏತ್ ಗುಲ್ಲ ಆಪುಂಡು ಸಾಧಾರಣ ಮಟ್ಟ? ಪಂಡ್ರೆ. ಪಂಡ್ರ ಜಾತಿ. ವರ ಜಾಸ್ತಿ ಏನೆಲ್ಲ ಉಂಡು. ಹತ್ತು ವರ ಕೊಯ್ಯನ ನಂಗೆ ನಾಲೈನ್ ಗುಲ್ಲ ಜಾಸ್ತಿ ಸಿಕ್ಕುಜಿ ವರ. ರಡ್ಡು ಮೂಜಿ ಗುಲ್ಲ ದಿಕ್ಕು. ರಡ್ಡು ಮೂಜಿ ಗುಳ್ಳ ತಿಕ್ಕು. ನಾವು ಏ ತಿಂಗಳು ಮುಟ್ಟ ತಿಕ್ಕು ಉಂಟದನ್ನು? ಸಾಧಾರಣ ಮೇ ಎಂಡ್ ಮುಟ್ಟ ದಿಕ್ಕು. ಮೇ ಎಂಡು ಮುಟ್ಲ ತಿಕ್ಕು. ಮೇ ಹೆಣ್ಣು ಮಕ್ಕಳು ಉಂಟು. ಫಸ್ಟ್ ಬತ್ತಿನ ಬುಳೆ ಮಲ್ಲ ಗುಳ್ಳ ಆಪುಂಡದೆ. ಮಲ್ಲ ಗುಲಾಬ್. ಫಸ್ಟ್ ಬಕ್ಕ ಲಾಸ್ಟ್ ಲಾಸ್ಟ್ ಆವನಾಗ ಎಲ್ಲಿ ಆಪುಂಡು? ಸೈಜ್ ಆಪುಂಡು, ಸೈಜ್ ಗುಲ್ಲ ಆಪುಂಡು. ಬಕ್ಕ ಬಕ್ಕ ಸೈಜ್ ಗುಲ್ಲ. ಮಲ್ಲ ಏನ ಗುಲ್ಲೋಗ ನಿಗ್ಲಿ ಸ್ಟಿಕ್ಕರ್ ಬಡೋರ್ತೆ. ಐಕೆ ಏನು ಮಾಡ್ತೀನಿ? ಸ್ಟಿಕ್ಕರ್, ಮಲ್ಲ ಗುಲ್ಲೋಗ ಸ್ಟಿಕ್ಕರ್ ಬೋಡು. ಐಕ್ ರೇಟ್ ಜಾಸ್ತಿ. ಐಕೆ ರೇಟ್ ಜಾಸ್ತಿ. ಫಸ್ಟ್ ಸೆಕೆಂಡ್ ಜಪ್ಪ. ಫಸ್ಟ್. ಅವು ಸ್ಟಿಕ್ಕರ್ ಮಂಡ ಏನೇ ಪ್ಯಾಟೆಟ್. ಪೇಟೆ. ಪೇಟೆಂಟ್ ಟ್ರೇಡ್ ಮಾರ್ಕ್ ಗೊತ್ತು ಜಿಂಕದ ಜಿ I ಕಡೆಕ್. G I. G I ಆನೆ. ಮತ್ತೆ ಪ್ಲಾನ್ ಮಲ್ಪು ಪ್ಲಾಸ್ಟಿಕ್. ಈತ ಮಟ್ಟದ ಗುಲ್ಲ ಪನ್ಪೇರತ್ತೆ. ಬಕ ಸಾಮಾನ್ಯ ಈ ಊರ್ದ ಗುಲ್ಲಾಗ್ಲ ವ್ಯತ್ಯಾಸದ ಅದೇ. ಒಂದು ಪೊಯ್ಯಡ ಆಪಿನ ಅದೇ. ಹಾಂ ಹಾಂ ಈ ಪೊಯ್ಯದ ಟೇಸ್ಟ್ ಜಾಸ್ತಿ ಆಪುಂಡು ಉಳ್ಳಗು. ಹಾಂ ಹಾಂ ಈ ಕಡುಮಣ್ಣದ ಅಂತ ಬಿತ್ತು ಜಾಸ್ತಿ ಆತ ಟೇಸ್ಟ್ ಪೂಜಿ. ಹ್ಮ್ ಹ್ಮ್ ಈ ಪೊಯ್ಯ ಮಣ್ಣು ಸಾರು ಅಂತ ಟೇಸ್ಟ್ ಹ್ಮ್ ಬೊಕ್ಕ. ಬಕ್ಕ ಒಂಜಿ ಮಣ್ಣದ ಗುಣ ಉಪ್ಪೇರಿಯ ಒಂದು ಹಾಂ ಹಾಂ ಅಂದ್ ಅವೇನ ವಾದಿರಾಜ ಸ್ವಾಮಿಲಿ ಮುಲ್ಪ ಗುಲ್ಲದ ಬಿತ್ತಿನ ಕೊರ್ದು ನಿಗಲು ಬೇಸಾಯ ಮಲ್ಪಲೆ ಬಣ್ಣ ಒಂಜಿ ಬಿತ್ತು ಕೊಡ್ತೀನಿ. ಕಳ್ಳ ಆಡ್ತಾ ಪೊಯ್ಯ. ಬಾಣೇರಿ. ಹಾ? ಹಾ, ಬಾಣೇರಿ. ಹಾ, ಬಾಣೇರಿ. ಅವೇನು ಮಾತೆಲ್ಲ ಮಲ್ತೊಂದು ಉಂಡು ಆಯ್ತು. ಪೂರ. ಹಾಂ. ಇಂಚಿ ಕೊರ್ಲಿ, ಇಂಚಿ ಕೊರ್ಲಿ. ಅತ್ತ ಮಟ್ಟದ ಗುಲ್ಲ ಪಣ್ಣಾಗ ಅಂತೆ ರೇಟ್ ಜಾಸ್ತಿ ಪುಣತೆ. ಮಟ್ಟದ ಗುಲ್ಲ ಮಣ್ಣ ರೇಟ್ ಜಾಸ್ತಿ. ಅವು ಟೇಸ್ಟ್ ಮಿತ್ತು ಪೋಪುಂಡು. ಪೆರಂಪಳ್ಳಿದ ಗುಳ್ಳ ಈತ ಟೇಸ್ಟ್ ಬರ್ಪುಜಿ. ಹ್ಮ್, ಒಂದು ಸಾಧಾರಣ ಬುಲೆ ಅವರಿಗೆ ಏತ್ ಸಮಯ ಬಿಡಾವಿ? ಒಂದು ಮುಳ್ಳು ಜಾಸ್ತಿ ನೆಟ್ ಗುಳ್ಳು. ಹಾಂ. ಪೆರಂಪಳ್ಳಿದ ಗುಳ್ಳು ಆತ ಮುಳ್ಳು. ಮುಳ್ಳು ಪೂಜಾ. ತಿಂಗಳು ಒಂದು ಫಲ ಕೊರ್ಪುಂಡು. ರಡ್ಡೆ ತಿಂಗಳು ಅದೇ. ಆಜಿ ತಿಂಗಳು ಮುಟ್ಟ ಫಲ ಬರ್ಬೋದು. ಹಾಂ ಹಾಂ 2 ತಿಂಗಳು ಬೊಕ್ಕ ಗುಳ್ಳ ಆವೆರೆ ಬಸ್ಸಿನ. ಸುರುತ ಗುಳ್ಳ ಮಲ್ಲೆ ಅಪ್ಪುಂಡು. ರಡ್ಡು ತಿಂಗಳನ್ನ ಇತ್ತೆ ಒಂದು ಸೆಪ್ಟೆಂಬರ್ ನವಂಬರ್ ದಪ್ಪ ಕೊರ್ಪುಂಡದೆ. ಹಾ, ಗುಳ್ಳ ಆಪು ನವಂಬರ್ ದಪ್ಪ ಆಪು. ಅದ ಕಿಂಜಿ ಗಿಡ ಮಲ್ಲೆ ಒಂದು ಪುನೇನೆ ಐಟ್ ಪೂ ಪೂ ಬರ್ಪುಂಡು. ಪೂ ವರೆ ಶುರು ಆಪು. ಒತ್ತು ಒಂದು ಈತ ಮತ್ತೆ ನಿಕ್ಲೆ ಮತ್ತೊಂದು ಪುನತೆ. ಒಂದೊಂದು. ಹಾಂ, ಅವು ಕೊಯ್ಯನ ಮತ್ತೆ ಜನ ಬರ್ಪೇರು. ಹಾಂ, ಬಕಿ ಈ ಒಂದು ಪ್ಲಾಸ್ಟಿಕ್ ಪಾಡಿನ ಪದ್ಧತಿ ಇಂಚಿ ವಾಸುರು ಮಲ್ದಿನ ಚಿತ್ತಿನ. ಇಂಚು ಒಂಜಿ ನಾಲ್ಕೈದು ವರ್ಷ. 4-5 ವರ್ಷ ಇಂಚ ಏನು ನಿಕ್ಲೆಗ್ ಸಜೆಸ್ಟ್ ಮಲ್ತೀನಿ? ಕೃಷಿ ಇಲಾಖೆ. ಕೃಷಿ ಇಲಾಖೆದಾಗಲ್ಲ. ಹಾಂ ಹಾಂ ಆಣ ನೆಟ್ಟದಾಲ ವ್ಯತ್ಯಾಸ ಗೊತ್ತೊಂದುಂಡು ನಿಕ್ಲೆ ಈ ಪದ್ಧತಿಡ್? ಒಂದು ಕೆಲಸ ಕಮ್ಮಿ. ಕೆಲಸ ಕಮ್ಮಿಯಾ? ಕೆಲಸ ಕಮ್ಮಿ. ಆಣ ಉತ್ಪತ್ತಿಡ್? ಉತ್ಪತ್ತಿಲ ಅಂಚೆ ದಾಲ ಒಂದು ಜಿ ಅಂಚೆನೆ ಉಂಟು ಐತ ಲಕ್ಕನೆ. ಐತ ಲಕ್ಕನೆ ಉಂಟು ಅಂದ, ಐತ ಲಕ್ಕನೆ ಉಂಟು. ಈಲ್ಡ್ ಉಂಡತೆ. ಹಾಂ ಹಾಂ ಐತ ಲಕ್ಕನೆ ಬರ್ಪುಂಡು. ಐತ ಲಕ್ಕನೆ ಉಂಟು. ಹಾಂ ಹಾಂ ಹಾ, ಕಮ್ಮಿ ಇಜ್ಜಿದಲ್ಲ. ಕಮ್ಮಿ ಇಜ್ಜಿ ಹಾಂ. ಅಂದು ಕೆಲಸ ಪಜ್ಜಿರಿಗು ಕೆಲಸ ಅಂತ ಕಮ್ಮಿ. ಕಮ್ಮಿ ಆಪುಂಡು ಅಂದ. 90% ಕೆಲಸ. ಪಜಿರ್ದೇವೆ ಮಲ್ಲ ಪ್ರಾಬ್ಲಮ್ ಅತ್ತೆ ಮುಲ್ಪ ಅಂದು ಮತ್ತೆ. ಪಜ್ಜಿರ್ತೇವೆ. ಬೊಕ ಐಟ್ ನಡ್ನಗ ವರ ತೈ ಉಂದಾಪುಂಡು ವರ ತೈ ಅಂದಾಪುಂಡು ತೈಪುಂಡು. ನಮ್ಮ ಸಹ ಅಂಚ ಒಂದು ಇಂಚ ಪಡಿಲ್ದಿ ನಡ್ರೆ ಅವೊಂದಿತ್ತುಜಿ ಇಂಚ ನೀರು ಉಂಟು ನದಿ. ಇತ್ತೆ ಒಂದು ಬ್ಯಾಗ್ ನಡ್ಪಿದ್ದೆ ಬಂಡ ಫಸ್ಟ್ ಡೈನೆ ಕೆಟ್ಟ ರೇಟ್ ತಿಕ್ಕು ರೇಟ್ ತಿಕ್ಕು. ಲಾಸ್ಟ್ ಅವನ ಪೂರ ನಡ್ಪೆ ರೇಟ್ ಡೌನ್ ಆಪುಂಡು. ಐಕ್ ಫಸ್ಟ್ ಬೇಗ ನಡ್ಪಿನ నేను ಬೇಗ ನಡ್ಪಿ. ನೆಟ್ಟಿನ ಮಂಡ ಬರ್ಸ ಜಾಸ್ತಿ ಬತ್ತಿನ ತೊಂದರೆ ಆಪು. ಅಂದೆ ಬರ್ಸ ಜಾಸ್ತಿ ಬಸ್ ನೀರು ಸುಂಡ ತಸಿಲು ಬರಸ ಇಪ್ಪ. ಅತ್ತ ಒಂದೇ ದಾಲ ಆಪುಜಿ. ಹಾ ಒಂದೇ ದಾಲ ಆಪುಜಿ. ಆಂಡ ಮಸ್ತ್ ಬರ್ಸ ಒಂದು ಪ್ಲಾಸ್ಟಿಕ್ ಪಾಡ್ದನ ಅತ ಅಂದ್ ಪ್ಲಾಸ್ಟಿಕ್ ದ ಉಲಾಯಿ ನೀರು ಕಂತು ಇಂಚ ನೆಕ್ಕ್ ದಾಲ ಆಪುಜಿ. ಬಂದ್ ಮಲ್ಕೊಂಡತಿ. ಅಂತೂ ನೆಟ್ ನೀರು ಅಂತೀರ ಬಲ್ಲಿ ಗಿಡಕ್ಕೂ ಸೈಪ. ಹಾ ನೀರು ಅಂತೀರ ಬಲ್ಲಿ. ಇತ ಹಾಂ ಅವು ಬಿತ್ತದ ಉಂದ ಬಿತ್ತಡ ಆತ ಅಂಚಾಪಿನ ಹಾಂ ಮುತ್ತ ಗುಳ್ಳೋಡಂತ ಮುಳ್ಳು ಜಾಸ್ತಿ ಗೊತ್ತಾಗ್ತದೆ. ಅದಾನ ಪೆರಂಪಳ್ಳಿದ ಗುಳ್ಳೋಡು ಅಂತ ನೀರು ಜಾಸ್ತಿ ನೆರ್ಕ ಅಡಿ. ಹಾ ಹಾ ನೀರು ಜಾಸ್ತಿ. ನೀರು ಜಾಸ್ತಿ. ಒಂದು ಸಾಮಾನ್ಯ ಸರಿ ಅಣ್ಣ ಒಂದು. ಹಾ ಸರಿ ಆಯ್ತು. ಹಾ ಮೂ ತಗ್ಗುಂಡತ ಮಲ್ಲೇಜಾ ಜರ ತಪ್ಪಲ್ ಪಾನಂದ ಆಪುಂಡು. ಓ ಹಾಂ ಈ ಬಿಡ್ಬಲ್ಲಿ. ಅವು ತನ್ನದೇ ಬರ್ಪುಂಡು ಸೀದಾ ಕೊಂಡೋಗಿ. ಒಂದು ಪ್ಲಾಸ್ಟಿಕ್ ಲಾಕ್ಲೆ ಕೊರ್ಪಿನ. ಅಂದು ನಮ್ಮ ಕ್ರಯ ಗಿತ್ತುಂಡು. ನಾ ಅದು ಕೃಷಿ ಇಲಾಖೆ ಬರ್ಪಿನ. ಒಂದು ಒಂದು ಬರ್ಪುಂಡು. ಒಂದು ಕುಟ್ಲರ್ ತರ್ಪುಡ. ನಿಗಲ್ ತರ್ಪುಡ ಇತ್ತೆ ನಿಗಲೇ ಕಲ್ತಾರ ದುಂಬ ಅಗಲ್ ಮಲ್ತೊಬ್ಬರು ಅಂತೀರದೆ. ನನ್ನ ದುಂಬು ಕೃಷಿ ಇಲಾಖೆದಾಗಲಿ ಬರ್ತದೆ ಇಂಚ ಮಲ್ತದ್ದು ಕೊಡ್ತೇನೆ ನಿಗಲಿ. ಏನು ಪಂಡದು ತೋಜದ ಬೋತಿ. ಹಾ ಅದೇ. ನಾ ದುಂಬ ನೋಡೆ ಪ್ಲಾಸ್ಟಿಕ್ ದುಂಬ ನೋಡ. ಬಟ್ಟಿ ಬಟ್ಟಿ ಆ ಬರ್ಪೇರು. ಇದೇ ಮಣ್ಣ. ಇತ್ತೆ ತಸಿಯಪ್ಪ ನಡ್ಪಿನ. ಇದೇ ನಡ್ಪಿ. ಇದೇ ನಡ್ಪಿನ ಅದೇ. ಇದೇ ನಡ್ಪಿ. ಓಹೋ ಇದೇ ನಡ್ಪಿ. ಏನೇ ಅಂದು ಇದು ಏತ್ ಫೀಟ್ ಇದೆ? 2 ಫೀಟ್ ಐತಿ. ಒಂದು ಒಂದು 4 ಫೀಟ್ ಆಗಿಲ್ಲ. 2 ಫೀಟ್. ಹಾಂ ಒಂದು 2 ಫೀಟ್. ಗಿಡ ಗಿಡ 2 ಫೀಟ್. ಹಾಂ ದಂಡದ ಫೀಟ್ ಆಗಿಲ್ಲ 4 ಅದೇ. 4 ಉದ್ದ ಏತ್ಲ ಮಲ್ಪೋಲಿ. ಹಾಂ ಹಾಂ ಗಿಡ ಗಿಡ ಬತ್ತಲ್ಲಿ ಗಿಡ. ಹಾಂ ಹಾಂ ಓಯ್ ಬತ್ತಿ ಗಿಡ ಬತ್ತಲ್ಲಿ ಗಿಡ ಗಿಡ. ಹಾಂ ಅತ್ ದಂಡೆ 4 ಫೀಟ್ ಉಪ್ಪುಡ. 4 ಫೀಟ್ ಆಗಿಲ್ಲ. ಆಗಲ್ಲ ಅದೇ. ಆಗಲ್ಲ. ಹಾಂ ಒಂದು ದಂಡೆ ಮೂಜು ಫೀಟ್. ಹಾಂ ಹಾಂ ಅರ್ಧ ಫೀಟ್ ಒಂದು ಉಲ ಇಂಚೆಗ ನೋಡು. ಹಾಂ ಹಾಂ ಅರ್ಧ ಫೀಟ್ ಅಂಚು ಬೋಡು ಒಂದು 4 ಫೀಟ್ ಉಲಾಯಿ ಮೂಜು ಫೀಟ್. ಉಲಾಡ್ ಮೂಜು ಫೀಟ್. ಒಂದು ಉಲಾಡಿ ಮೂಜು ಫೀಟ್. ಟೈಟ್ ಆವಡದೆ. ಹಾಂ ಹಾಂ ಈರ್ ಬಲ್ಲಿ ಹಾಂ ಈರ್ ಅಂಚು ಬಿಡ್ತಾರೆ. ಅಲ್ಲ ದೊಂಕುಲ. ಅಲ್ಪ ದೊಂಕು ಪತ್ಲ ಇಲ್ಲ ಉಂಟು. ಹಾಂ ಬುಡ್ಲೆ ತಪ್ಪಲ್ ಬುಡ್ಲೆ. ಅಲ್ಪ ಮಣ್ಣು ಬಣ್ಣದೆ. ಹಾಂ ಅಲ್ಲಿ ಮಿತ್ತಡು ಮಣ್ಣು ಪಾಡಣ ಅದೇ ಮಣ್ಣು ಪಾಡು ಕೊಡ್తుంటే ಗಟ್ಟಿ ಆಪಣ ಅದೇ. ಹ್ಞೂ ಕಾರ್ ಆ ಬುಡ್ಲೆ ಪಾಡುವೇರು ಮಣ್ಣು. ಬೋಡತ್ ಇತ್ತು ಬೋಡತ್ತಾ. ಅಂದ ಅಂದ. ಉಡ್ಪದ ಬೋಡತ್ತಾ. ಅಂದ. ಇಂಚ ಇಂಚ ಅದೇ. ಹಾಂ ಅಂಚ ಸೈಟ್. కొంచెం మూపనా. ಏನಂಚಿರು ಉಂಟು. ಅಲ್ಬುಲ್ ಅಲ್ಬಣ್ಣ. ಹಾಂ ಇದೆ ಬಾ. ಮುಲ್ಬಣ್ಣ. ಹಾಂ ಅದೇ ಹೋಯ್ತು ಮಾತ್ರ. ಈ ವೈಪ್ ಹಾಂ. ಹ್ಞೂ ಇದು ರೊಕ್ಕ. ಪಾಡ್ ಚಲ್ದೆ ಪಾಡ್. ಪಾಡ್ಬಿಡು ಹಾಂ. ಬಕ ಫುಲ್ ಪಾಡುವರ ಅದೇ. ಅಂದ ಬೊಕ್ಕ ಅಂಚ ಪಾಡ. ಪಾಡ್ನ. ಲೇ. ಒಂಜಿ ನಡ್ಪಿನ ತೋಜೆ ಗತೆ. ಹಾ? ನಡ್ಪಿನ ತೋಜ್ಪಾಗ. ಒಂದು ಪತ್ತಿ ನೋಡ್ಕೊಂಡು ಪತ್ತಿ ಇತ್ತೆ. ಅವು ಗಿಡ ಅದ, ಅವು ಒಟ್ಟು ಅಂದ್ರೆ ಇಷ್ಟ ಬ್ಲಾಕ್ ಉಂಡಿ ಅವು ಹಾ? ಅಲ್ಲ ಅಲ್ಲ. ಏನ್ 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 ನಾವು ಒಂದು ಟ್ರೇ ಹ್ಮ್ ಹ್ಮ್ ಈ ಟ್ರೇಟ್ ಗಿಡ ಗಿತ್ತಿಂದ ಆ ಟ್ರೇಟ್ ಇಂಚ ಡೈ ಮಲ್ತಿಲ್ಲ ಕಪ್ಪುಂಡು ಡೈ. ಹಾಂ ಹಾಂ ಹಾಂ. ಸೊ ಒಂದೇನು ಈ ತೈಕ್ ಒಂಜಿ ತಿಂಗಳ 10 ದಿನ ಆಡು. ಒಂಜಿ ತಿಂಗಳ ಪತ್ತಿನ ಒಂದಿಂಚ ಹೊಟ್ಟೆ ಮಲ್ತಿದ್ದು. ಒಂಜಿ ತಿಂಗಳ 10 ಮೂಲಿ ದಿನ ಸೀಚೆ ಕಂಡೋಡು ನಡ್ಪಿನಿ. ನಡ್ಪಿನಿ. ಹಾಂ ಹಾಂ. ಮಣ್ಣು ಪಾಡು. ಇತ್ತೆ ಮಣ್ಣು ಪಾಡ್ನು ಇತ್ತೆ. ಒಂದು ತಿಂಗಳು ಆಂಡೆ ನೆಕ್. ಹಾ, ಒಂಜಿ ತಿಂಗಳ ಆಂಡ್. ಹಾಂ ಹಾಂ. ಬೀಜಕ್ಕೆ ಒಂದು ತಿಂಗಳ. ಹ್ಮ್. ಅಲ್ಲ ಅಲ್ಲ ಅಲ್ಲ, ಒಂದು ಮತ್ತೆ ಜೋಕುಲು ಬತ್ತ. ಆ ಟ್ರೇಲ ಕೃಷಿ ಇಲಾಖೆದಾಗಲೇ ಕೊಡ್ತೀನಾ ಅಣ್ಣ? ಗೆತೊಮ್ಮಿ ನಿಂಕಲ್. ದೇತ ದೇತಮ್ಮಿನ. ಹಾಂ ಹಾಂ, ಇಂಚಿನ ಅಲ್ಲಿ ಪದ್ಧತಿ ಉಂಟು ಅದೇ. ಅಲ್ಲ ಅಲ್ಲ ಅಲ್ಲ. ನಮ್ಮ ಪರಂಪಳಿದ ಮತ್ತ ಪದ್ಧತಿ ಬೇತೆ. ಮಣ್ಣು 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 ಪಾಡ್ಲೆ, ಇಲ್ಲ ಇಲ್ಲ, ಹಾ ಹಾ, ಮಣ್ಣು ಪಾಡ್ಲೆ, ಮಣ್ಣು ಪಾಡ್ಲೆ, ಇಂಚ ಮಣ್ಣು ಪಾಡ್ಲೆ ಕೈಟ್. ಕೈಟ್ ಮಣ್ಣು ಪಾಡ್ಲೆ. ಸ್ಟ್ರೈಟ್ ಒಂದು ತೋಡು ಮಗ, ಸ್ಟ್ರೈಟ್ ಒಂದು ತೋಡು ಗಿಡ, ಸ್ಟ್ರೈಟ್ ಒಂದು ತೋಡು. ಬರಲಿ. ಹ್ಮ್. ಆಯಂಜ ನಾಡಾಡ ಅಲ್ಪ. ಏನು? ಅಗಲಿ ಪೋಯಿನೇನಾ? ಕೆಪ್ಪು ಕೆಪ್ಪು ಅವು ಕೆಪ್ಪು. ಇತ್ತಿಗೆ ನಾಪನ. ಎಂಕಲ್ ಅಂಚಿನ ಹಾ ಪೋಯಿ ಅಂಚಿ ಪೋಯಿ. ಗಿಡ ಒಂದು ಮಲ್ಪಲಿ, ಒಟ್ಟೆ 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 ಒಟ್ಟೆ. ಹಾ, ಹೊಟ್ಟೆ ಮಲ್ತು. ಹಾ, ಗಿಡ. ನಡ್ಪಿನಿ ಅಂತ ಮಣ್ಣು ಮಣ್ಣು ಭಾರಿ ಸುಲಭ. ಗಿಡ ತೋಜೋಡು ಮಣ್ಣು ಬಾಡ್ನಾಗ. ಹ್ಮ್. ಹಾ, ಸರಿ ಮಾಡು, ಸರಿ ಮಾಡಲಿ. ಸತ್ತ ಅಂತೋಡು, ಸತ್ತ ಅಂತೋಡು. ಸತ್ ಸತ್ತ ಗಿಡ ಸತ್ತ ಉಂಟು. ಪಾಡಂತೆ ಮಣ್ಣು ರಡ್ಡ್ ಗೈಟ್ ಮಾಡೋಡು, ಒಂಜಿ ಗೈಟ್ ಅತ್ತೆ ಬಲ ಪತ್ತುಂಡು ಅಂಚ. ಎಂಚಲ ಬಿಗತ್ತು ಪೋಯೆ ಮಾರೆ, ಶೂಟಿಂಗ್ ಪೂರ ಆಂಡ್. ನಿಕ್ಲೆ ಪೂರ ಮಾಹಿತಿ ತಿಕ್ಕೊಂಡು ಇನ್ನು ಏನೊಂಬೆ ನನಗೆ ಇಲ್ಲ. ಇಂಚಿನ ಕುಡಲಾತ್ ಬ್ಲಾಗ್ಸ್ಗೆ ನಮ್ಮ ಫೇಸ್ಬುಕ್ ಪೇಜ್ ಲೈಕ್ ಬಕ ಫಾಲೋ ಮಲ್ಪಲೆ. ತಿಕ್ಕಗ ಸೊಲ್ಮೇಲೆ.